ಓಡಿ ಬರ್ತೀನಿ ನಮ್ಮ, ಓಡಿ ಬರ್ತೀನಿ. ಚಾಮಿ ಚಾಮಿ. ಬಕದಾಯಗ ಅಮ್ಮೇರಿಪ್ಪುನು ಅಮ್ಮೇರು ಬಾಲೆ ಬತ್ತ ನೋಡು. ಅಪ್ಪ ಎದುರು ಹೋಗಿ ಕೊಡು. ಕಾಸು ಬಣ್ಣ ಮಾತ್ರ. ದಕ್ಕೆ ದಕ್ಕೆ ದಕ್ಕೆ, ಬಲ್ಲೆ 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 ಬಲ್ಲೆ. ಮೀಂದೆ ತೊನ್ಗ, ಮೀಂದೆ ತೊನ್ಗ. ಅಕ್ಕನಕ್ಲು ಕಾತೊಂದುಲ್ಲೇರು, ಅಣ್ಣನಕ್ಲು ಕಾತೊಂದುಲ್ಲೇರು. ಅಲ್ಲೇ ನೀರ್ ತಿಕ್ಕಂಡ ರೈತ ಒಲೆ ಬೋದು ಕುಲ್ಲುನೆ ಪಪ್ಪ ನೆರ್ಪೆ ನಮ್ಮೊಟ್ಟಿಗೆ ಜೀವಿತ ಜಾಯಿನ್ ಆಯ್ರೆ ಊರತ್ತ. ಹಾಯ್ ಮಾತರಿಗ್ಲ, ನಮಸ್ತೆ. ಇಂಕ್ಲಿನಿ ಕಟೀಲು ಪೊಳಲಿ ಪಣೋಲಿ ಬೈಲು ಕುತ್ತಾರು ಮಾತ ಪೋಂದುಲ್ಲ. ಸೊ ಇನ್ನಿತ ವ್ಲಾಗ್ ಒಂದುವೆ. ಏನ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಂತಿದೆ, ದಯಮಂತ ಚಾನಲ್ ಸಬ್ಸ್ಕ್ರೈಬ್ ಮಂತದ ವಿಡಿಯೋ ತುಲೆಪ ನಂದು. ಇನ್ನಿತ ವ್ಲಾಗ್ ಶುರು ಮನ್ಪಗ ಅಂಚನೆನ್ನ ಕನ್ನಡ ಚಾನಲ್ ಉಂಡು, ವಿಜಯ್ ಕವಿತಾಸ್ ವರ್ಲ್ಡ್ ಯೂಟ್ಯೂಬ್ ಚಾನಲ್. ಸೊ ಅವೆಲ್ಲ ಸಬ್ಸ್ಕ್ರೈಬ್ ಮಲ್ತೊಂದೆ ಪನಂದು ಬಲೆ, ಎನಿತ ವ್ಲಾಗ್ ಶುರು ಮನ್ಪುಗ. ಪೊಳಲಿ ದೇವಸ್ಥಾನಕ್ಕೆ ಬೈದ ಮತ್ತೆ ಜಪ್ತೊಂದುಲ್ಲೇರು ಈ ಅಕ್ಕ ಮಾತ. ನಮ್ಮ ಯೂಟ್ಯೂಬರ್ ಬರ್ತೀವಿ. ಲೈಕ್ ಮಾಡಿ, ಶೇರ್ ಮಾಡಿ, ಕಮೆಂಟ್. ಎಂಚ ನನ್ನ ಮುಲ್ಪಾರ್ದು ಕಟೀಲ್ ಬಾರುಂಡು. ಜೋರು ಜೋರು ವಾಯ್ಸ್. ಎಸ್, ಎಂಕ್ಲಿಗೆ ಜಾಸ್ತಿ ವಿಡಿಯೋ ಮನ್ಪರ ಆಯ್ಜಿ ಟೆಂಪಲ್ಡ್. ಸೊ ಅವೆರ್ದು ಬೊಕ ಎಂಕಲ್ ಡೈರೆಕ್ಟ್ ಕಟೀಲ್ಗೆ ಪಿದಾಡಿಯ. ಎಂಕ್ಲ ಒಂಜಿ ಸ್ಮಾಲ್ ಬಿಸ್ನೆಸ್ ಉಂಡು, ಇಲ್ಲಡೆ ಅಮ್ಮ ಮನ್ಪುನಂಚಿನ ಒಂಜಿ ನ್ಯಾಚುರಲ್ ಹೇರ್ ಆಯಿಲ್. ಹೇರ್ ಫಾಲ್ ಗಾದುಪ್ಪು, ಬ್ಲ್ಯಾಕ್ ಹೇರ್ ಗಾದುಪ್ಪು, ಶೈನಿ ಹೇರ್ ಗಾದುಪ್ಪು, ಬೊಕ್ಕ ಡ್ಯಾಂಡ್ರಫ್ ಒಂದೆಕ್ ಮಾತ ಹೆಲ್ಪ್ ಆಪುಂಡು, ಲಾಂಗ್ ಹೇರ್ ಮೇನ್ಲಿ. ಸೊ ಏರೆಗಂಡ ಬೋರ್ಡ್ ಇತ್ತಂಡ ಆರ್ಡರ್ ಮನ್ಪೊಲಿ. ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ಕೊಡ್ತೆ, ಅವೆಕ್ ವಾಟ್ಸಪ್ ಮೆಸೇಜ್ ಮಲ್ತ್ರ ನಿಕ್ಲೆಗ್ ಡೀಟೇಲ್ಸ್ ಬರ್ಪುಂಡು. ಎಸ್, ಇತ್ತೆಂಗಲ್ ಕಟೀಲ್ಗೆ ಪೋಂದುಲ್ಲ. ಸೊ ಕಟೀಲ್ಗೆ ಪೋಪುನೆಗ್ ದುಂಬು ನಮ್ಮ ಏಪಲ ಪೊಳಲಿ ದೇವಸ್ಥಾನಗ್ ಪೋಡಿಗೆ. ಅಂಚಾದ್ ಎಂಕುಲು ಪೊಳಲಿಗೆ ಪೋದು ಆಯಿ ಬೊಕ್ಕನೆ ಕಟೀಲ್ಗೆ ಪೋಂದುಲ್ಲ. ಪ್ಲಾನ್ ದಾಲೆಜ್ಜಿ, ಬೊಂಬಾಯಿದ ಮಾಮಿನಕ್ಲು ಇತ್ತಾರತ್ತ, ಸೊ ಅಕಲಿಗ್ ಮಾತ ಟೆಂಪಲ್ ಪೂರ ಪೋಡುಂದು ಆಸೆ ಇತ್ತಂಡು. ಅಕಲ್ ಬತ್ತ ನಂಚೆನೆ ಒಂಜಿ ದಿನ ಟೆಂಪಲ್ ಫುಲ್ಲು. ಸೊ ಅಂಚಾದ್ ಎಂಕುಲು ಪಿದಾಡ್ನಿ. ಬೊಕ ದಾಲ ವಿಶೇಷ ಮಾತ ದಾಲ ಇಜ್ಜಿ, ಇಂಚನೆ ಸಿಂಪಲ್ ಆದ್ ಪೋದು ಬರ್ಕಂದ್. ಮಸ್ತ್ ದಿನಲ ಆದಿತ್ತನೆ ಎಂಕುಲು ಪೋ ಅಂದೆ. ಸೊ ಅಂಚಾದ್ ಮಾತ ಫ್ಯಾಮಿಲಿ ಪೋಯ, ಮಾಮಿನಕ್ಕಲು ಬೊಕ ಎಂಕುಲು, ಯಾನ ಹಸ್ಬೆಂಡ್, ಬಾಲೆ, ಅಮ್ಮ. ಸೊ ಮಾತೆರ್ಲ ಪೋಯ ಕಟೀಲ್ಗ್. ಕಟೀಲ್ಗ್ ಪೋದಾನಗ ಅಲ್ಪ ಇತ್ತೆ ಪಾರ್ಕಿಂಗ್ ಪೂರ ಮಲ್ತದು ನೆಕ್ಸ್ಟ್ ಟೆಂಪಲ್ಗೆ ಎಂಟ್ರಿ ಆಯ. ಜಸ್ಟ್ ತುಲ್. ರೂಮ್ ಫ್ರೀ. ಕಣ್ಣನಿ. ಕಾಸು ತೊಂಡಲ್ಲ. ಎಸ್, ಕಟೀಲ್ ಟೆಂಪಲ್ಗೆ ಬತ್ತೆಂಕಲು. ಬಲಿ ಬಲಿ. ಅಮ್ಮ ಎಕ್ಸ್ಪ್ಲೇನ್ ಅಂತಂದು ಆಟ ಮಾತ ಅಪ್ಪನೆ ಮೂಲುಂದು. ಈ ಸಲ ಶೀಟ್ ಮಾತ ಬಾರ್ದೇರು ಬರ್ಸಾಗ. ಆಯ್ತಾ, ಕೈಟ್ ಕಾಸು ಕೊಡ್ದು ಓಲು ಬಾಡಿ ಅಲ್ಲಿ 500 ರೂಪಾಯಿದ ನೋಟ್ ಕೊಡ್ತೀರ ಮಗಳ್ದ. ಲಚ್ಚು ಲಚ್ಚು ಮಗ they ಕಿನ್ನಿ. ಓ, ಓಡಿ ಬರ್ತೀನಿ ನಮ್ಮ, ಓಡಿ ಬರ್ತೀನಿ. ಚಾಮಿ ಚಾಮಿ. ಆ ಚಾಮಿ ಚಾಮಿ ಬರ್ತಾರೆ ಇರು. ಚಾಮಿ ಬರ್ತಾರೆ ಮಗ. ಲಚ್ಚು ದದಿ ಲಚ್ಚು ಕೂ ಕೂಕ್ಲು. ಓಲು ಬರ್ಲಿ. ಮಾಮಿಲ್ಲೇರು, ಮಾಮಿನ ಮಕ್ಕಳೆಲ್ಲೇರು. ಬನ್ನಿ ಬನ್ನಿ, ಉಂಟೆ ಬನ್ನಿ. ಬಿ ವನಸಿಗೆ ಹೇಗೆ ಹಾಕುನೆ. ಮನಸ್ಸು ಊರು ತುಂಬಬಹುದು ಅಂತದೆ ತುಲಿ. ಬಡಾಪುಣಿಗೆ ಬೊಲ್ಪು ಬೊಲ್ಪಿಗೆ ಪತ್ತೊಂಚರ ಗಂಟೆ ಆಯ್ನಿ ನಾ ಇತ್ತೆ ಬಡ ಬಡಾಪುನ ಬಲ್ತೊಂದುರ್ಲಿ ಓ ನಾಯಿ. ಬಾಲೆ ಎಣ್ಣೆಗಾಯ್ತು ಕೊಡ್ತು ಇದು ಹೂಪಲ್. ಎಂಚ ಬಕದ ಈಗ ಅಮ್ಮೇರಿ ಪುನು ಅಮ್ಮೇರಿ ಬಾಲೆ ವತ್ತ ನೋಡು ಅಪ್ಪ ಎದುರು ಹೋಗಿ ಕೊಡು. ಇದೆ. ಆನೆನ್ ತೋಪಾಯರೆ ಬತ್ತ ಐಕ್ ಕಾಸ್ ಪಾಡ್ನ ಮಾತ್ರ ನಂದು ಆಶೀರ್ವಾದ ಅನ್ಪುನು ಪಾಸ್ಲ ಗಣತಿಚಿ. ಪೋಲೆ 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 ಪಾಡ್ಲೆ. ಚೇಂಜ್ ಕೊಡ್ತೀವಿ. ಇಜ್ಜಿಂದು ಕನತಿಜೇನು. ಏಡುಂಡ. ಲಚ್ಚು ಆನೆ ಲಚ್ಚು ಆನೆ. 10 ರೂಪಾಯಿ. ಆನೆ. ಆಯ್ತಾಯ್ತು. ಹಿಂಗಾ. नहीं नहीं, आओ। अरे आना, आओ आओ, कुछ नहीं है, आ जा। ಅವು ಕಾಸು ಅಜ್ಜಿ ಹಾ. अरे पैसा रखो. ಕಾಸು ಬಣ್ಣ ಮಾತ್ರ. ಕಾಸು ಪಾಡ್ದಿನ ಬರ್ಪುಜವು ಕಾಸು ಪಾಡ್ದಿನ ಬರ್ಪುಜಿ. ಯಾ ದಕ್ಕೆಗೆ ಬತ್ತೆಂಕಲ್ ದಕ್ಕೆ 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 ಬಲೆ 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 ಮೀಂದೆ ತೊನ್ಗ ಮೀಂದೆ ತೊನ್ಗ ಅಕ್ಕನಕ್ಲು ಕಾತೊಂದುಲ್ಲೇರು ಅಣ್ಣನಕ್ಲು ಕಾತೊಂದುಲ್ಲೇರು. ಬಾಲೆ ಪಾಡಿ ಮುಲಿ. ಅಂಕುಲು ಕುತ್ತಾರು ಬತ್ತ ಅಲ್ಪ ವೀಡಿಯೋ ಮನ್ಪುಲ ಕೆಜ್ಜಿ ಅಂಚ ಮುಲ್ಪನ ವೀಡಿಯೋ ಮಂತೊಂದುಲ್ಲ. ನಮ್ಮೊಟ್ಟಿಗೆ ಜೀವಿತ ಜಾಯಿನ್ ಆಯ್ರು ಅಣ್ಣನ ಊರತ್ತ. ಮೂಲ ಜಟ್ಟೆ ಹೋಟೆಲ್ ಉಂಟು ಬಲ್ಲಿ. ಆದಿಸ್ಥಳ ಅಮ್ಮಗ ಜೀವಿತ ಎಕ್ಸ್ಪ್ಲೇನ್ ಅನ್ಪುಣೆ ಮುಲ್ಪದ ಆದಿಸ್ಥಳ ಉಂಡು ಮುಲ್ಪ ಕೊರಗಜ್ಜ ಕ್ಷೇತ್ರ. ಎಂಚೆತ್ತಂಡಿ ಕಲ್ಲ ಪಣೋಲಿ ಬೈಲ್ಗೆ ಬತ್ತ ಉಲಾಯಿ ಪೋಯಕ ವೀಡಿಯೋ ಮನ್ಪುಲ ಕೆಜ್ಜಿ ಜೀವಿತ ಪೂ ಮಾತದ ತೊನದುಲ್ಲಿರಲ್ಲ. ಎಸ್ ಮಾತ ಟೆಂಪಲ್ಗೆ ಮಾತ ಪೋದು ದಕ್ಕೆಗ್ಲ ಪೋದು ಮೀನ್ ಕನತದು ಇತ್ತೆ ಇಲ್ಲಗ ಪೋಂದುಲ್ಲ. ಒಂದು ನಿಕ್ಲೆ ತೂದುಪ್ಪರು ಕಲ್ಲಡ್ಕದ ಪೊಸ ಫ್ಲೈ ಓವರ್ ಮಸ್ತ್ ಖುಷಿ ಅಣ್ ಮಾರೈಟೆ ಪೋನಗ ಇಕ್ಕೊಂಜಿ ಸೀನರಿ ಎಡ್ಡೆ ಇತ್ತನ ಪಂಡದು ಜಸ್ಟ್ ಕ್ಯಾಪ್ಚರ್ ಮಲ್ತಾತೆ. ಸೊ ಇಲ್ಲಗ ಪೋದಾಯಕ ಒಂಜಿ ಚೂರು ವೀಡಿಯೋಸ್ ಉಂಡು ಇಲ್ಲಗ ಪೋದಾಯ್ ಬೊಕ್ಕಲ್ಲ ಜಸ್ಟ್ ವಾಚ್. ಹಂಗೆದಲ್ಲೇ ಬಲ್ತನು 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 ಜೀವಿತ ಅಂತ ಯಾರ ಬತ್ತ ನಾವು ತೂಲೆ ದಕ್ಕೆರ್ದು ಮೀನ್ ಕಾಣದೇರು ಈ ಪೇಡು ಬಲ್ಲುಲ್ಲ ಅಲ್ಲಿ ಕುಲೊಂದು ಅಲ್ಲೇ ನೀರು ತಿಕ್ಕಂಡೆ ಅದಾಯ್ತು ಒಲೆ ಬೋದು ಕುಲ್ಲುನೆ ಪಪ್ಪ ನೆರ್ಪೆ. ಭಾರಿ ಖುಷಿ ಆತನ. ಜೀತಾನೆ ಅವ್ರು ಈ ಯಾವ ಯಾವ ಓ ಮೀನಿಯೇ ಓ ಮೀನು ಕಾಂಡಾಯಿ ಏತ್ ಕೆಜಿಗೆ? ಕಾಜಿಗ ಕೆಜಿಗೆ ಒಂದು ಸಾರಾಗೆ. ಹಾ. ಆಲ ಬಾಜಿ ಅಂತಲ್ಲ, ದಗ್ಲು ಬಾಜು ಅಂತಲ್ಲ. ದಾಯ್ತಾನ. 500 ರೂಪಾಯಿಗೆ ಮೂಜಿ ಮೀನು. 500 ರೂಪಾಯಿಗೆ ಮೂಜಿ ಮೀನಾ? ಗ್ಲಾಸ್ ಬಂಗಾರ ತಿನ್ನೋಡ ಇನ್ನು. ಯಾರು ತೂತಿದ್ದೆ ಅಲ್ಲಿ ಗಿಂಜ. ತಾತನ್ ಪುನದೆ. ಹ್ಮ್, ಗೊಬ್ಬಲೆ ಗೊಬ್ಬಲೆ ನೀರಿಡ. ಬಾಬಾ ಚಕ ಚಕ. ನೀರು ಗೊಬ್ಬಲಿ, ನೀರು, ನೀರು ಗೊಬ್ಬಲಿ. ಚಂಡಿ ಅಪ್ರೋಚ್. ನೀರು ಗೊಬ್ಬಲಿ, ನೀರು ಗೊಬ್ಬಲಿ. ಅಮ್ಮ ಕಟ್ಟಲಿ ನೀರು, ಅಮ್ಮ ಕಟ್ಟಲಿ ಚಂಡಿ ಅಮ್ಮ. ಚಾವು ನೀರು ಬಿಂಕಿ. ತುಲೆ, ಮೂಜಿ ಮೀನುಗೆ 500 ರೂಪಾಯಿ ಕೊಡ್ತದೆ ತುಂದತ್ತಿದ್ದೀರಿಗೆ. ವಾ, ಒಂಜಿ ಅವಸ್ಥೆಯ, ಒಂಜಿ ಮೀನಿಗೆ ಏತ್ ರೂಪಾಯಿ? ಬಲಿ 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 ಬಲಿ.